ರೆಸಿಪಿ ವಿಡಿಯೋ ತೊಟ್ಟು ನಿಗಳೊಟ್ಟು ಬೈದೆ ಪಂಡ ವೆಜ್ ಬಿರಿಯಾನಿ ಮಲ್ಪುಗ ಬಂದು ಯಾಕೆ ಬಾಡಡ್ ಇನ್ನು ನವರಾತ್ರಿದ ಮುಜಿನೇ ದಿನ ಇತ್ತೆ ವೆಜ್ ಬಿರಿಯಾನಿ ಮಲ್ಪರೇಕ್ ವೆಜಿಟೇಬಲ್ಸ್ ಬೋಡು ಇತ್ತೆ ಮಿಕ್ಸ್ ಮಲ್ತೆ ಪೂರ ಇತ್ತೆ ಮ್ಯಾರಿನೇಟ್ ಆವಡು ಒಂಚೂರು ಸೈಡೆಡ್ ನೀರು ಬೆಚ್ಚೋಗುದಿತ್ತೇನು ನುಕ್ ಮಲ್ಪರೇಕ್ ಬಿಡೋಡು ನಮ್ಮ ಕಬಿಂಡ ಉಬ್ಬು ಕಡೆಗೆ ಬೆಚ್ಚೋಗು ನುಪ್ಪು ಅಂತಾರೆ ಬಿಜಿ ಬಿಜಿ ಹಾಕೊಂಡು ಏನು ಪೂರ ಇತ್ತೆ ಪೇಸ್ಟ್ ಮಲ್ತಕ್ಕೆ ತೊಂದರೆ ಇತ್ತೆ ಅವು ಪೇಸ್ಟ್ ಎಲ್ಲ ಐಕ್ ಪಾಡ್ದು ಖಾರ ಕಮ್ಮಿ ಆಗಿದ್ರೆ ಸ್ವಲ್ಪ ಮುಂಚಿದ ಪುಡಿ ಕೂಡ ಹಾಕಿ ಅಡಿಟ್ಟು ಗ್ರೇವಿ ಉಂಡು ಇತ್ತೆ ಮಿತ್ತು ಕೂಡ ಗ್ರೇವಿ ಪಾಡ್ದು ಕೂಡ ರೈಸ್ ಪಾಡ್ರೆ ಉಂಡು ಈಗಲೇ ಕೂಡ ನಾವು ಒಂಜೇಲೆ ಎರಡು ಮಲ್ಪೊಲಿ ಎಂಕುಲು ಎಂಕಲ್ಲ ಫೈನಲಿ ಬಿರಿಯಾನಿ ರೆಡಿ ಆ್ಯಂಡ್ ಏನ್ ಪಂಡತೆ ಎಂಕಲಿಲ್ಲಡು ಒಂಜೆ ಐಟಮ್ ಆಪುಜಿ ಬಂದು ಇತ್ತೆ ರಡ್ಡ ನಮ್ದ ಮಿಕ್ಸ್ ಮಲ್ತಿಗೆ ತೊಂದಿಲ್ಲ ಬರಿತ ಒಂಜಿ ಬಾಲೆ ಬೈದು ಇತ್ತೆ ಸೋಯಾ ಸ್ಕೂಲ್ ಗಯಾ ಚಿಕ್ಕನೆಲ್ಲ ಬ್ರೈನ್ ಎನ್ನ ಬ್ರೈನ್ ಎರೆಗಾಂಡೆಲ್ಲ ಬೋಡಿತ್ತಂದ ಕಾಂಟ್ಯಾಕ್ಟ್ ಮಂತ್ಲಿ ಯಾನೆ ಕಡೆ ಮಸ್ತ್ ಜೋರು ಇಲ್ಲೇರದು ಬಂದತ್ತು ಬೊಕ್ಕ ರೈತ ಆರು ಮಲ್ದೆ ಎಂಕುಲು ರಡ್ಡು ಜನ ಉಪ್ಪುನಗೊಂಡತೆ ಇಲ್ಲಡು ಮಹಾ ಯುದ್ಧನೇ ಹಾಕೊಂಡು ಮಾಮಿತ್ತೆರಡು ಎಂಕ್ಲು ಎಂಚ ಗೊತ್ತುಂಡು ದಾಲ ಗೊತ್ತಂತ ಲೆಕ್ಕ ಪಾಪದ ಲೆಕ್ಕಪ್ಪುವ ಒಂಜಿ ಡೈಲಾಗ್ ಬಂದ ನಿಗಲ್ಲ ನಿಗುಲ್ತೂಲೆ ಎಂಕಲ್ದ ಪಂಡ್ರೆ ಬಲ್ಲಿ ಬರ್ತೆ ಅಂಚೆ ಎತೆ ಲಡಾಯ ಅವಳು ದಾದ ಅವಡು ಎಂಕಲ್ಲ ಎಂಕುಲೆ ತಗೊಂಡ ಫೈನಲಿ ಎಂಕಲ್ಲ ವೆಜ್ ಬಿರಿಯಾನಿ ಆ್ಯಂಡ್ ಹಾಯ್ ಗುಡ್ ಮಾರ್ನಿಂಗ್ ಎಂಕಲ್ಲ ಎಲ್ಲಡೀನಿ ಕಪ್ಪ ರೊಟ್ಟಿ ಚಾಕ್ ತಿಂಡಿ ಎದ್ದಲೆ ಎಂಕಲ್ಲ ಕಪ್ಪ ರೊಟ್ಟಿ ಆಂಡಿರುತ್ತೆ ಅಂತ ತಿನ್ನೋದಿಲ್ಲ ಎಂಕುಲು ಕಪ್ಪ ರೊಟ್ಟಿ ಎಂದು ಬಂತೀನಿ ಕೆಲವು ಊರುಡು ಓಡ್ ರೊಟ್ಟಿ ಉಪ್ಪು ದೋಸೆ ಕೂಡ ಬಂತಿದ್ದು ನಿಗಲ್ಲ ಊರುಡು ನಿಗಲು ನೆಕ್ ದಾತ ಬಂದು ಬರೋದು ಎಂಕು ಕಮೆಂಟ್ ಮಾಡ್ಲಿ ನಮ್ಮ ಕಪ್ಪ ರೊಟ್ಟಿಗಿಂತ ಇತ್ತೆ ಎಂಕಲ್ಲ ಚಾಪುರ ಪರ್ದಾಂಡ್ ಇನ್ನು ಎಂಕುಲು ಒಂಜಿ ಯಾನ್ ರೆಸಿಪಿ ವಿಡಿಯೋ ತೊಟ್ಟು ನಿಗಳೊಟ್ಟು ಬೈದೆ ಪಂಡ ವೆಜ್ ಬಿರಿಯಾನಿ ಮಲ್ಪುಗ ಬಂದು ಯಾನ್ ಎಂಚ ವೆಜ್ ಬಿರಿಯಾನಿ ಮಲ್ಪುವೆ ಅವೇನು ನಿಗಳೊಟ್ಟುಗ್ಲ ಶೇರ್ ಮಲ್ಪುವೆ ನಿಗುಲ್ಲ ಇಲ್ಲ ಟ್ರೈ ಮಲ್ಪಲೆ ಐಕ್ ಇನ್ನಪುರ ಬೋರ್ಡು ಎಂಚ ಮಲ್ಪುಂಡು ಪಂದೆ ಆನಿತ್ತೆ ನಿಗಲಿಗೆ ತೋಜಾವೆ ಬಲೆ ನಮ್ಮ ಇತ್ತೆ ವೆಜ್ ಬಿರಿಯಾನಿ ಎಂಚ ಮಲ್ಪುಂಡು ಒಂದೇನು ಸ್ಟೆಪ್ ಬೈ ಪಂದು ಕೊರ್ಪೇನು ನಿಗುಲ್ಲ ಟ್ರೈ ಮಲ್ಪಲೆ ಒಂಜಿ ಸೈಡ್ ಚೂರು ಎಣ್ಣೆ ಬೆಚ್ಚಾವರಿಗಿದಿತ್ತೆ ಯಾನು ನೆಕ್ಕಿತ್ತೆ ಯಾನು ಈನ ಪಾಡೋದು ಪನ್ಪೆ ಯಾನಿತ್ತೆ ಮೂಜಿ ಟೊಮೆಟ ಬೊಕ ಮೂಜಿ ನೀರುಳ್ಳಿ ಗೆತೊಂದೆ ಪಂಡೆಂಕುಲು ನಿಮ್ಗೆ 1/4 kg ದಾತು ಮಲ್ಪುನು ನಿಗಳಿಗೆ ಏತು ಬೋಡು ಆತು ಪಾಡ್ಲೆ ಬೊಕ ನೆಕ್ಸ್ಟ್ ಒಂಜಿ ಕೋಡಿಡು ಒಂಚೂರು ಕೊತ್ತಂಬರಿ ಐದು ಬೊಕ್ಕ ಒಂಚೂರು ಎಡೆ ಮುಂಚಿ ಗೆತೊಂದೆ ಐದಕ್ಕ ಒಂಜಿ ಸೈಡ್ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಗೆತೊಂದೆ ಐದು ಬೊಕ್ಕ ಚೂರು ಬೊಕ ಒಂತೆ ಪುದೀನ ಬೊಕ ಒಂತೆ ಕೊತ್ತಂಬರಿ ಗೆತೊಂದೆ ಪೂರ ತೋಜಾಯತ್ತೆ ಟೊಮೆಟೊ ಈರುಳ್ಳಿ ಪೂರ ಅವೇನು ಪೂರ ನಮ್ಮ ಐತೆ ಪಾರ್ದು ಅಂತ ಫ್ರೈ ಮಲ್ಪುಗ ಅವು ಕಜ್ಜಿನ ಅದನ್ನ ಪೋರಿಗೆ ನಿಗಳಿಗೆ ಸಪ್ರೇಟ್ಲ ಒಂದು ಒಂಚೂರು ಬಾಡೋದಕ್ಕೆ ತೆನೋಲಿ ಅತ್ತಡ ಒಟ್ಟುಗುಲಾಗೆ ತೆನೋಲಿ ಯಾನ್ ಪೂರ ಒಟ್ಟುಗೆ ಪಾಡುವೆ ಎಂತ ಪೂರ ತೋಜಾಯಿ ನೀನು ಪೂರ ಒಟ್ಟಿಗೆ ಪಾಡ್ಗ ಕೊತ್ತಂಬರಿ ಎಲ್ಲ ಪಾಡಿಗೆ ಬೊಕ್ಕ ಕಾಯಿ ಮುಂಚಿನಿಗಳಿಗೆ ಏತು ಬೋರ್ಡ್ ಹಾಕಿ ಪಾಡ್ಲಿ ಕಾರೋಗು ಒಂದು ಪೇಸ್ಟ್ ಮಾಡ್ತಾರೆ ಇದು ಬಾಡಡ್ ಬೊಕ್ಕ ನೆಕ್ ಬಡೆ ಸೊಪ್ಪು ಬೋಡಿತ್ತುಂಡು ಆಂಡ ಬಡೆ ಸೊಪ್ಪು ಇಜ್ಜಿ ಬಡೆ ಸೊಪ್ಪು ಇತ್ತಂದ ಬಡೆ ಸೊಪ್ಪುನ ಪಾಡ್ಲಿ ನಿಗಳು ಬೊಕ್ಕ ಚಕ್ಕೆ ಲವಂಗ ಅವಳ ಪಾಡ್ರೆ ಉಂಟು ಪಾಡುವೆ ನಿಂಗೆ ಮಾತ್ರದ ಬೋರ್ಡು ತವರ ನೆನಪಾಂಡು ಇತ್ತೆ ಈಟಿಯನ್ನು ಚಕ್ಕೆ ಲವಂಗ ಇದಕ್ಕೆ ಒಂಟೆ ಒಟ್ಟಿಗೆ ಫ್ರೈ ಮಾಡ್ತಿರುತ್ತೆ ಒಂಜಿ ಸೈಡ್ ಅವು ಬಾಡೊಂದುಂಟು ಒಂಟೆ ಬಾಡಡ್ ಇನ್ನು ನವರಾತ್ರಿದ ಮುಜಿನೇ ದಿನ ಅಂತ ಒಂಟೆ ಬಾಡಡ್ ಯಾಕಂದರೆ ಇದು ನೆಕ್ಸ್ಟ್ ಸ್ಟೆಪ್ ಅಂತ ಅದನ್ನು ಕಂಡು ಬರ್ತೇ ಪಂಡ ಯಾನ್ ಎಂಚ ಮಲ್ಪುವೆ ಅಂಚೆ ನಿಗಳೊಟ್ಟಿಗೆ ಶೇರ್ ಮಾಡ್ತೇವೆ ಮಾಡ್ರಿ ಓಕೆ ಇತ್ತೆ ಅವು ಫ್ರೈ ಬಾಡದು ಪಂಡ ಪಜ್ಜಿ ವಾಸನೆ ಬೇರೆ ಬಲ್ಲಿ ಬಂದು ಚೂರು ಬಾಡದಿಗೆ ತೊನ್ನು ಈತಿ ಅವು
ಇತ್ತೆ ವೆಜ್ ಬಿರಿಯಾನಿ ಮಲ್ಪರೇಕ್ ವೆಜಿಟೇಬಲ್ಸ್ ಬೋಡು ಏನು ದಾತ ಪೂರ ವೆಜಿಟೇಬಲ್ಸ್ ಪಾಡ್ದೆ ಅವೇನು ತೋಜಾವೆ ಬೊಕ ನಿಗಲಿಕ್ಕೆ ಎಕ್ಸ್ಟ್ರಾ ಬೋರ್ಡ್ ಅಂದರೆ ಎಕ್ಸ್ಟ್ರಾ ಪಾಡೋಲಿ ಏನು ಬಟಾಟೆ ಕ್ಯಾರೆಟ್ ಬೀನ್ಸ್ ಈತೆಗೆ ತಂದೀನಿ ಜಾಸ್ತಿ ದರ ಪಾಡ್ದುಚಿ ನಿಗಲ್ ಬೋರ್ಡ್ ಅಂಡ ಪನ್ನೀರ್ ಫ್ಲವರ್ ಬೊಕ್ಕ ಮಶ್ರೂಮ್ ಅವು ಪೂರ ಪಾಡೋಲಿ ಇಂಕುಲು ಈತೆ ಪಾಡ್ನು ಈತೆ ನೆಕ್ ಏನು ಮ್ಯಾರಿನೇಟ್ ಮಲ್ಪೇನು ತೋಜಾವೆ ನಿಗಳಿಗೆ ದಾದ ಪೂರ ಪಾಡೋಡು ಬಂದು ಮ್ಯಾರಿನೇಷನ್ ಮಲ್ಪರಿಗೆ ದೀಕೈತೆ ಮ್ಯಾರಿನೇಷನ್ ಮಲ್ಪರಿಗೆ ಏನಂತೆ ದೈ ಪಾಡ್ದು ಬೊಕ್ಕ ಒಂಚೂರು ಮುಂಚಿದ ಪೊಡಿ ಪಾಡುವೆ ಪಂಡ ಏನೇ ಕಡೈಕ್ ಎಡೆ ಮುಂಚಿಲ ಬೊಕ್ಕ ಮುಂಚಿಲ ಪಾಡ್ದೆ ಅಂಚೆ ಅದು ಚೂರು ಮುಂಚಿದ ಪೊಡಿ ಪಾಡುವೆ ಐದು ಬೊಕ್ಕ ಬಿರಿಯಾನಿ ಮಸಾಲ ಪಾಡುವೆ ಏನು ಅಂತೆ ಐದು ಬೊಕ್ಕ ಬಿರಿಯಾನಿ ಮಸಾಲೆ ಪೂರ ಉಪ್ಪುಂಡು ಆಂಡಲ ಒಂಚೂರು ಏನು ಗರಂ ಮಸಾಲ ಪಾಡುವೆ ಗರಂ ಮಸಾಲ ಇಟ್ಲ ಪಾಡ್ದೆ ಏನು ಚಕ್ಕೆ ಬೊಕ್ಕ ಒಂಚೂರು ಕೊತ್ತಂಬರಿದ ಪೊಡಿ ಐಕ್ಲ ಪಾಡ್ದೆ ಆಂಡಲ ಚೂರು ಪಾಡು ನೆಕ್ ಉಪ್ಪಾಡು ಬಂದು ಮ್ಯಾರಿನೇಷನ್ ಮಲ್ಪರೆಗೆ ಇತ್ತೆ ಉನ್ನೇನು ಮಿಕ್ಸ್ ಮಾಡ್ಕ ನಮ್ಮ ಪೂರ ಉಪ್ಪು ಪಾಡೋಡು ಉಪ್ಪು ಬೊಕ್ಕ ಮಂಜೋಲ್ ಪಾಡ್ರೆಂಡು ಇತ್ತೆ ಉಪ್ಪು ಮಂಜೋಲ್ ಪೂರ ಪಾಡ್ದೆ ಇತ್ತೆ ಉನ್ನೆ ನಮ್ಮ ಮಿಕ್ಸ್ ಮಾಡ್ತದ್ದು ಒಂತೆ ಮ್ಯಾರಿನೇಟ್ ಆವರಿದೀಕ ಸಿಂಪಲ್ ರೆಸಿಪಿ ಇತ್ತೆ ಮಿಕ್ಸ್ ಮಾಡ್ತೆ ಪೂರ ಇತ್ತೆ ಮ್ಯಾರಿನೇಟ್ ಆವಡು ಒಂಚೂರು ಲಿಂಬೆ ಪುಳಿ ಪುಂಟು ಐಕ್ಯಾನು ಲಿಂಬೆ ಪುಳಿ ಪುಂಟುದು ಬೊಕ್ಕ ಮಿಕ್ಸ್ ಮಲ್ಪುಗ ಒಂಜಿ ಸೈಡ್ ನಮ್ಮ ಫ್ರೈ ಮಲ್ತಿಗೆ ತಂದತೆ ಅವೇನಿತ್ತೆ ಪೇಸ್ಟ್ ಮಲ್ತು ಕನಕ ಬೊಕ್ಕ ನೆಕ್ಸ್ಟ್ ಏನು ತೋಜಾವೆ ದಾದ ಮಲ್ಪೋಡು ಬಂದು ಇತ್ತೆ ಪೇಸ್ಟ್ ಮಲ್ಪುಗ ಉನ್ನೇನು ಒಂಜಿ ಸೈಡ್ ನೀರು ಬೆಚ್ಚಿ ಒಗದಿತ್ತೆ ಏನು ನುಪ್ಪು ಮಲ್ಪರಿಗೆ ಐಕೆ ಏನು ಎಣ್ಣೆ ಉಪ್ಪು ಪಾಡ್ದೆ ಐದು ಬೊಕ್ಕ ಒಂದು ಚಕ್ಕೆ ಲವಂಗ ಬೊಕ್ಕ ಅವು ಹಿರೆ ಪಾಡ್ದೆ ಏನು ಅವು ನೀರು ಕೊದಿದಾಯಿ ಬೊಕ್ಕ ನಮ್ಮ ಇಕ್ ರೈಸ್ ಪಾಡ್ಗ ಸೈಡ್ ನೀರು ಕೊದಿಯೊಂದುಂಡು ಒಂದು ಸೈಡ್ ಅರಿ ರೆಡಿ ಮಲ್ತದಿತ್ತ ಇಂಕುಲು ನುಪ್ಪುನ ಸಪ್ರೇಟ್ ಮಲ್ತುನು ಒಟ್ಟುಗಳ ಮಲ್ಪೋಲಿ ಇದೆಲ್ಲ ಪ್ರಾಬ್ಲಮ್ ಇಚ್ಚಿ ಇಂಕುಲು ಇಂಚೆನೆ ಅಪ್ಪಲ ಸಪ್ರೇಟ್ ಮಲ್ಪುನು ಇತ್ತೆ ನಾನು ನೆಕ್ ಅರಿ ಪಾಡುವೆ ಖಾಲಿ 75% ಬೇತಂಡೆ 75 80% ಬೊಕ ನಮಕ್ ಕೂಡ ಬೇಪಾವರೆಗೆ ಉಂಡು ತಮ್ಮೂರ್ತಿವರೆಂದು ಅಂಚೈತೆ ನಾನು ಅರಿ ಪಾಡ್ದು ಒಂಜಿ ಕೊದಿ ಬತ್ತಾಯ ಬೊಕ್ಕ ಅವೇನು ಸೋಸು ನೆನಪಿನಿ ಕಬಿಡುವ ಇಂಕುಲು ಮತ್ತೆ ಒಂದು ಅರಿ ಬೇಯೊಂದುಂಡು ಒಂಜಿ ಕೊದಿ ಬರಡು ಅವೇನು ನಮ್ಮ ಕಬಿಡ್ರೆ ಬಲ್ಲಿ ಅಪ್ಪಲ್ಲ ಅವು ನುಪ್ಪು ಬಿಜಿಕ್ ಹಾಕೊಂಡು ನಮ್ಮ ಒಯ್ಕಾಂಡಲ ನುಪ್ಪು ಜಾಲಿ ತೆಕ್ಕು ಪಾಡೋಡು ಪಾಡ್ದು ಒಂಚೂರು ಗಾಳಿ ಪೊರೆ ಬಿಡೋಡು ನಮ್ಮ ಕಬಿಂಡವು ಬೊಕ್ಕ ಅಡಿಗೆ ಬೆಚ್ಚುಗು ನುಪ್ಪು ಅಂತಾರೆ ಬಿಜಿ ಹಾಕೊಂಡು ಬೊಕ್ಕ ಒಂಚೂರು ಲಿಂಬೆ ಪುಳಿ ಪುಂಟು ಕಾವು ಕೊದಿಯೋ ಬಣ್ಣಗ ಅಲ್ಲೇ ನುಪ್ಪುನು ಇಂಚ ಒಂಜಿ ಬಾಜನೋಡು ಪಾರ್ದಿ ಓಡು ಇದು ನಾವು ಬೇಯ್ತು ಪೋಪುಂಡು ಇಂಚ ಪಾರ್ದಿತ್ತ ನನ್ನ ದಮ್ ಕೊರ್ರೆಂಡು ನೆಕ್ಸ್ಟ್ ನಮ್ಮ ಮ್ಯಾರಿನೇಟ್ ಮಲ್ತು ಪೂರ ದೀತತೆ ಅವೇನು ಪೂರ ಮತ್ತೆ ಬೇಯ್ಪಾದು ಬೊಕ್ಕ ನುಪ್ಪು ಪೂರ ಪಾರ್ದು ಮಿಕ್ಸ್ ಮಲ್ಪರೆಗೊಂಡು ಎಲ್ಲ ಒಂತೆ ಅರ್ಜೆಂಟ್ ಆಂಡು ತೋಜೋನ ಪೂರ ದಾಯ ಪಂಡ ಯಾನಿನಿ ಪಂಡ ಎಂಕಲ ಕರೆಂಟ್ ಪೋಂದು ಉಪ್ಪುಂಡು ಪಂಡ ಯಾನೊಂತೆ ಅರ್ಜೆಂಟ್ ಪೂರ ತೋಜಾಯ ದಾಯ ಪಂಡ ಯಾನ್ ದಾಯಕ ಆತ ಅರ್ಜೆಂಟ್ ಮಲ್ತಿನ ಪಂಡ ಮೂಲ ಲೈಟ್ ಪೋಪು ಗಡಿ ಲೈಟ್ ಪೋಂಡ ಬೊಕ್ಕ ಕಾಂಡೇರ್ದು ಬಯ್ಯ ಮುಟ್ಟ ಬರ್ಪುಜಿ ಅಂಚದು ರಪ ಮಿತ್ತು ತೋಜಾಯಿನಿ ನಾನು ಪಂಡ ತೋರ್ತು ಲೈಟ್ ಪೋತುಜಿ ಪಂಡ ಇಂಕವು ಕಡೆಯರ ಪೂರ ಎತ್ತನಂತೆ ಅಂಚದು ಒಂತೆ ಅರ್ಜೆಂಟ್ ಮಲ್ತೆ ಆತೆ ಇತ್ತೆ ನುಪ್ಪು ಬೇಯ್ತನು ನಮ್ಮ ಒಂದು ಸೈಡ್ ಇಡಿತ್ತೆ ಮ್ಯಾರಿನೇಟ್ ಮಲ್ತದಿತ್ತತೆ ಅವೇನಿತ್ತೆ ನಮ್ಮ ಬೇಪಾರ್ದು ಬೊಕ್ಕನೆಕ್ ಮಿಕ್ಸ್ ಮಲ್ಪುಗ ಬಿರಿಯಾನಿ ಮಲ್ಪರಿಗೂ ಒಂಜಿ ಏನು ಗೀಲ ಬೊಕ್ಕೊಂಚೂರು ಎಣ್ಣೆಲ್ಲ ಎಣ್ಣೆ ಪಾಡ್ದೆ ಕೊಂತೆ ಚಕ್ಕೆ ಲವಂಗ ಬೊಕ್ಕ ಅವು ಹಿರೆ ಪೂರ ಪಾಡುವೆ ಚೂರು ಫ್ರೈ ಆವಡ ಅವು ಪಾದೆ ಬೊಕ್ಕ ಆಯ್ ಬೊಕ್ಕ ಏನು ನೀರುಳ್ಳಿ ಪಾಡ್ದೆ ನೀರುಳ್ಳಿ ಅಂತ ಕೆಂಪು ಕಲರ್ ಒಂಥರ ಬ್ರೌನ್ ಕಲರ್ ಬಣ್ಣ ಮುಟ್ಟ ಅಂತ ಫ್ರೈ ಆವಡು ಬೊಕ್ಕದಗುಲು ನೀರುಳ್ಳಿ ಅವು ಬ್ರೌನ್ ಕಲರ್ ಮಲ್ತಿಗೆ ತೊನ್ವೇರು ಬೊಕ್ಕ ಮಿತ್ತಿಗೆ ಪಾಡ್ರೆ ಬಂದು ಯಾನು ನೆಟ್ಟೆ ಒಂಚೂರು ದೀಪೆ ಬಂದು ಬೇತೆ ಸಪ್ರೇಟ್ ಮಲ್ಪರೆ ಪೋಪುಜಿ ಐಟು ನೆಟ್ಟೆ ಒಂತೆ ಬ್ರೌನ್ ಕಲರ್ ಆನ ಫ್ರೈ ಮಲ್ತದು ಒಂತೆ ಗೆತ್ತೀಪಿನಿ ಪಂಡ ಎನ್ನ ಕರೆಕ್ಟ್ ಎಂಕ್ ವಿಡಿಯೋ ಪೂರ ಮಲ್ಪರೆ ಆ ಒಂದಿಜ್ಜಿ ದಯ ಪಂಡ ಎನ್ನ ಮೊಬೈಲ್ ಆತ ಸಮ ಇಜ್ಜಿ ಅಂಚ ಎನ್ನ ಮೊಬೈಲ್ದು ಕ್ಲಿಯರ್ ಬರ್ಪುಜಿ ಎನ್ನ ಕ್ಯಾಮರಾ ಆತ ಕ್ಲಿಯರ್ ಇಜ್ಜಿ
ನೀರುಳ್ಳಿ ಫ್ರೈ ಆನಾಗ ನಮ್ಮ ಈ ಕಡೆ ಮ್ಯಾರಿನೇಟ್ ಮಲ್ತು ದೀತತೆ ಅವನಿತ್ತೆ ಪಾಡ್ನ ನಾಯ್ಕ ಪಾಡ್ದು ಒಂಚೂರು ಬೇಯಡವು ಬೊಕೊಂದು ಸೈಡ್ ಒಂಚೂರು ಆನಿಯನ್ ಫ್ರೈ ಮಲ್ತಿಗೆ ತೊಂಡೆ ದಾದ ಪಂಡ ಎಂಕೊಂತ ಅಮಸಾರ ಅಂಡಿನಿ ಲೈಟ್ ಪೋಪು ಬಂದು ಬಾರಿ ಅರ್ಜೆಂಟ್ ಕೂಡ ಮಾಡ್ತೀನಿ ಆನೆಗಳಿಗೆ ವಿಡಿಯೋ ಮಲ್ತಿನಾಗಲ್ಲ ಬಾರಿ ಅರ್ಜೆಂಟ್ ಇಡೆ ತೋಜಾಯಿನಿ ಅವು ದಾದ ಪಂಡ ಇಂಕ್ ಕೊತ್ತಂಬರಿ ಪುಲ ಬೊಕ್ಕ ಪುದೀನಲ ಇಂಕ್ ಬೋಡಿತ್ತುಂಡು ಗೆತ್ತಿವರ ಎತ್ತುಂಡು ಆಂಡ ಇಂಕ್ ಅರ್ಜೆಂಟ್ ಗೆತ್ತಿವರ ನೆನಪೇಜ್ಜಿ ಅವು ಲಾಸ್ಟಿಗೆ ಮಿತ್ತು ಪಾಡುವೆರತ್ತೆ ಅಂಚ ಪಾಡ್ರೆತ್ತುಂಡು ಇಂಕ್ ಆಂಡ ಲಾಸ್ಟಿಗೆ ಎತ್ತೆ ಉಂಡುವೆ ಪಾಡುವೆ ನಾನು ಇಂಕ ಅವು ತೈಜ್ಜಿ ಖಾಲಿ ಆಡು ಇತ್ತೆ ಒಂದು ಸೈಡ್ ಫ್ರೈ ಆವೊಂದುಂಡು ಕುಡಂಜಿ ಪಂಡ್ರೆ ನೆನಪುಂಡು ಅವೇ ಕಡೆ ನೀರುಳ್ಳಿ ಫ್ರೈ ಮಲ್ತತೆ ಅದಾಗ ಟೊಮೆಟೊಲ ಪಾಡ್ಬೇರು ಯಾ ಮಾತ್ರ ಪಾಡ್ದಿಜ್ಜಿ ಟೊಮೆಟೊ ಪುಳಿ ಪಂಡು ಬೋಡ ಅಂಡ ಟೊಮೆಟೊ ಎಲ್ಲ ನಿಗಲೆಗ್ ಪಾಡೋಲಿ ನೀರುಳ್ಳಿ ಫ್ರೈ ಮಲ್ತಿನಾಗ ಮತ್ತು ಮಸಾಲ ಜಾಸ್ತಿ ಬೋಡಿತ್ತಂಡ ಮತ್ತು ಮೂಲವು ಬೇಯೊಂದುಂಡು ಬೇಯಿನಾಗ ನಮ್ಮ ಎಕಡು ಪೂರ ಹೊತ್ತುದಿಗೆ ತೊಂದತೆ ಕೊತ್ತಂಬರಿ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪೂರ ಅಯ್ಯನ್ ಪೂರ ಇತ್ತೆ ಪೇಸ್ಟ್ ಮಲ್ತಿಗೆ ತೊಂದೆ ಇತ್ತೆ ಅವು ಪೇಸ್ಟ್ ಎಲ್ಲ ಐಕ್ ಪಾಡ್ದು ಅವಂತೆ ಫ್ರೈ ಆವಾಡ ಐತೊಟ್ಟಿಗೂ ಅವೇನು ಪೇಸ್ಟ್ ಮಲ್ತಿನ ಪಾಡ್ಯೆ ಅವಂತೆ ಕೊದಿಯಾಡು ಬೊಕ ನಿಗುಲು ಉಪ್ಪು ಎತ್ತು ಬೋಡಾತು ಪಾಡ್ಲೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಮತ್ತು ಎಂತ ಆಗುತ್ತುಂಟ ಇದು ಖಾರ ಕಮ್ಮಿ ಆಗಿದ್ದರೆ ಸ್ವಲ್ಪ ಮುಂಚಿದ ಪುಡಿ ಕೂಡ ಹಾಕಿ ನಾನು ನಮ್ಮದು ಖಾರ ಕರೆಕ್ಟ್ ಉಂಟು ಖಾರ ಉಪ್ಪು ಎಲ್ಲ ನಾನು ಹಾಕೋದಿಲ್ಲ ನಿಮಗೆ ಕಮ್ಮಿ ಆದರೆ ಹಾಕಿ ಬೊಕ್ಕ ನಿಗಳಿಗೆ ಒಂಚೂರು ದಪ್ಪ ತೋಜನ್ನು ಒಂಚೂರು ನೀರು ಮೈತದ ತೆಲು ಮಲ್ಪೆ ನಿಗಳಿಗೆ ಏತು ಬೋಡ ಆತು ಮತ್ತು ನಾ ಕುದಿಯೋನು ಒಂಚೂರು ಬೇಯಡವು ಮತ್ತು ನಾನು ಬಿರಿಯಾನಿ ಮಸಾಲ ಪಾಡುವೆ ಅವು ಕುದಿ ಬಂದಾಗ ಎಕಡೆ ದಿನ ಒಂತೆ ಅದು ನಾನು ಮಿಕ್ಸ್ ಮಾಡ್ತುಗ ಆಂಡ್ ಒಂದು ಬೇಯ್ತಂಡು ನಾನು ನನಗೆ ರೈಸ್ ಪಾಡ್ನು ಒಂಚೂರು ಫ್ರೈ ಆವಾಡವು ಮತ್ತು ರೆಡಿ ಆಂಡ್ ಗ್ರೇವಿ ಏನೊಂಚೂರು ಸಪ್ರೇಟ್ಗೆ ಎತ್ತಿತ್ತೆ ಪಂಡ ರಡ್ ಲೇಯರ್ ಮಲ್ಪುಗ ಬಂದು ಇತ್ತೇನ ಇಕ್ಕ ರೈಸ್ ಪಾಡುವೆ ಇತ್ತೆ ಇಂಕುಲು ಒಂಜಿ ಲೇಯರ್ ಮಲ್ತ ಆಯ್ತಾ ಅಡಿಟ್ಟು ಗ್ರೇವಿ ಉಂಡು ಇತ್ತನೆತ್ತ ಮಿತ್ತು ಕೂಡ ಗ್ರೇವಿ ಪಾಡ್ದು ಕೂಡ ರೈಸ್ ಪಾಡ್ರೆ ಉಂಡು ಮತ್ತು ಸೆಕೆಂಡ್ ಲೇಯರ್ ಆವೊಂದುಂಡು ಎಂಕಲ್ನ ಇತ್ತ ಪಾಡಿ ಆತೈತೆ ಸೆಕೆಂಡ್ ಲೇಯರ್ ಇತ್ತೆ ಎಂಕುಲು ಕೂಡ ರೈಸ್ ಪಾಡೋದಿಲ್ಲ ಇತ್ತ ಮಿತ್ತು ಈಗಲೇ ಬೋಡನ ಒಂಜೇ ಲೇಯರ್ಡ್ ಮಲ್ಪೊಲಿ ಎಂಕುಲು 2 ಲೇಯರ್ಡ್ ಮಲ್ತ ಎಂಕಲ್ಲ ಫೈನಲಿ ಬಿರಿಯಾನಿ ರೆಡಿ ಆಂಡ್ ನಿಗಲ್ಟ ಕಲರ್ ಮೀನು ಇತ್ತಂಡ ಕಲರ್ ಪಾಡೋಲಿ ಎಂಕುಲು ದಾಲ ಪಾಡುಜ ಮುಂಚೆನೆ ನಿಗಳು ಕೊತ್ತಂಬರಿ ಬೊಕ್ಕ ಪುದೀನ ಇತ್ತಂಡ ಐಕ್ ಮಿತ್ತು ಪಾಡೋಲಿ ನಾನು ಪಂಡೆ ಇತ್ತು ನೆನಪು ಪೋಂತಂದು ತಲೆ ಫೈನಲಿ ಎಂಕಲ್ನ ಬಿರಿಯಾನಿ ರೆಡಿ ಆಂಡ್ ಅಂತ ಚೂರು ದಂಬರ್ ಎಗ್ದಿಕ ದೀತ ಎಂಕುಲು ದಮ್ ಬತ್ತಾಯ ಬೊಕ್ಕ ಬಿರಿಯಾನಿ ಎಂಚ ಬೈದು ಅಂತ ತೋಚವೆ ಇತ್ತೊಂಚೂರು ಒಂದು ದಂಬರಡವು ಯಾನ್ ಪಂಡತೆ ಎಂಕಲಿಲ್ಲಡು ಒಂಜೆ ಐಟಮ್ ಆಪುಜಿ ಬಂದು ಇತ್ತ ಬಿರಿಯಾನಿ ಒಂದು ಸೈಡ್ ರೆಡಿ ಆವೊಂದುಂಡು ದಮ್ಮುಗು ದೀತ ಎಂಕುಲು ಬೊಕ್ಕೊಂಜಿ ಸೈಡ್ ಹಿಡ್ದದೆ ಎಂಕುಲು ಕುಡೊಂಜಿ ಐಟಮ್ ಎಂಕಲ್ಲ ಆನಿಯನ್ ರಿಂಗ್ಸ್ ಆವೊಂದುಂಡು ಇತ್ತೆ ಅವೆಲ್ಲ ಮಲ್ತೊಂದಿಲ್ಲ ಅವೆಲ್ಲ ನಿಗಳೊಟ್ಟಿಗೆ ಏನು ಶೇರ್ ಮಾಡ್ತೇವೆ ಪಂಡದ ಅದು ಮಂಡು ಮುಂದೆ ನಾವು ವೀಡಿಯೋ ಇನ್ನು ಕುಕ್ಕಿಂಗ್ ದನೇ ಹಾಪುನು ನಿಗಳಿಗೆ ರೆಸಿಪಿ ಒಂದು ಶೇರ್ ಮಾಡ್ತಿಲ್ಲ ಕಲ್ಲ ಹಾಕೊಂಡು ಅವೆಲ್ಲ ನಿಗಳೊಟ್ಟಿಗೆ ಶೇರ್ ಮಾಡ್ತೇವೆ ಓಕೆ ಇತ್ತೆ ನಮ್ಮ ಏನೇ ಆನಿಯನ್ ರಿಂಗ್ಸ್ ಮಲ್ತಿನ ತೂಕ ಬಲೆ ಎಂಕ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ಲಿ ಎಂಕ್ ವ್ಯೂಸೇ ಒಂದಿಜ್ಜಿ ಎಂಕ್ ಸಬ್ಸ್ಕ್ರೈಬರು ಒಂತ ಜನ ಉಳ್ಳೇರು ಸಬ್ಸ್ಕ್ರೈಬರ್ ಇತ್ತಿನಾತು ವ್ಯೂಸ್ಲ ಒಂದಿಜ್ಜಿ ಪ್ಲೀಸ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ಲಿ ಎಂಕಲ್ಲ ಇತ್ತೆ ನಾನು ಆನಿಯನ್ ರಿಂಗ್ಸ್ಗೆ ದಾದಾಪುರ ಬೋರ್ಡು ಆಯನ್ ಫಸ್ಟ್ ನಿಗಳಿಗೆ ಅಂತ ತೋಜಾವೆ ಫಸ್ಟಿಗೂ ಆನಿಯನ್ ಪಂಡ ನಮ್ಮ ಆನಿಯನ್ ರಿಂಗ್ಸ್ ಅತ್ತೆ ಅಂಚೆ ಇಂಚೆ ರಿಂಗ್ದೆಲ್ಲ ಕಟ್ ಮಾಡ್ಬೋಡು ಒಂಜಿ ಸೈಡ್ ಮೈದಾ ಕಾರ್ನ್ಫ್ಲೋರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತಿಂಗೆ ತಂದ ಗಂಟೆ ಉಪ್ಪರೆ ಬಲ್ಲಿ ಇಂಚೆ ಉಪ್ಪೋಡು ಬೊಕ್ಕ ಎಂಕುಲು ಲೇಸ್ಗೆ ತೊಂದ ನಿಜವಾದನ್ನ ಬ್ರೆಡ್ ಗ್ರಾಮ್ಸ್ ಬೋರ್ಡು ಉಪ್ಪೋಡು ಎಂಕಲ್ಡ ಇಜ್ಜಿ ಅಂಚಾರು ಎಂಕುಲು ಲೇಸ್ಗೆ ತೊಂದಿನಿ ನಿಂಗಲ್ಡ ಬ್ರೆಡ್ ಗ್ರಾಮ್ಸ್ ಇತ್ತಂಡ ಅವೇ ಯೂಸ್ ಮಲ್ಪಲೆ ಇಜ್ಜಿಂಡ ಲೇಸ್ ಓಲ್ ಹಾಕೊಂಡು ಅವೇ ಒಂದೇ ಬೋರ್ಡ್ ಪಂದು ದಾಲ ಇಜ್ಜಿ ಮತ್ತು ನೆಕ್ಸ್ಟ್ ನಾವು ಎಂಚ ಮಲ್ಪುನೊಂದು ನೆಕ್ಸ್ಟ್ ಸ್ಟೆಪ್ ತೋಜಾವೆ ಲೇಸನ್ನು ಪೊಡಿ ಮಲ್ತಿಗೆ ತೊಂದ ಎಂಕುಲು ಅವು ಪೊಡಿ ಮಲ್ಪೋಡು
ಇತ್ತೆ ನೆಕ್ಸ್ಟ್ ಪನ್ಪೆ ಅಂತ ಅದಂದು ಎಂಕಲಿಗೂ ಒಜ್ಜೆ ಬಗ್ಗೆ ಲೇಸ್ ತೆಗೆದುಜಿ ಅಂಚದ ಎಂಕುಲು ರಡ್ಡು ನಮ್ದ ಮಿಕ್ಸ್ ಮಲ್ತಿಗೆತನ ಒಂದಿಲ್ಲ ಒಂದು ಇತ್ತೆ ಪಿದಾಯ್ಡ್ ಒಂಜಿ ಬರಿತ ಒಂಜಿ ಬಾಲೆ ಬೈದುಂಡು ಇತ್ತೆ ಅಜ್ಜಿಲ ಪುಳ್ಳಿಲ ಪಾತಿರೊಂದುಲ್ಲೇರು ತೂಕನಮ್ಮ ಒಲ್ಲೇರು ಸ್ವಲ್ಪ ಪೋಯಿರು अभी मम्मी किधर गया किधर गया दीदी दीदी सोया फिर स्कूल गया हाँ तू खाना खा ಒಂಜಿ ಸೈಡ್ ಎಣ್ಣೆ ಬೆಚ್ಚ ಒಂದುಂಡು ಲೈಕ್ ಎಣ್ಣೆ ಬೋಡು ಅವೇನು ಡೀಪ್ ಫ್ರೈ ಮಾಡ್ತಾರೆ ಜನ ಎಕಡೆ ದಿಕ್ಕದಿತ್ತೆ ಅಂಡ ದೆತ್ತಿವರೆ ನೆನಪಿಜ್ಜಿ ಎಂಕು ಪಂಡ ಚಿಕ್ಕನೆಲ್ಲ ಬ್ರೈನ್ ಎನ್ನ ಬ್ರೈನ್ ಎರೆಗಾಂಡೆಲ್ಲ ಬೋಡಿತ್ತಂದ ಕಾಂಟ್ಯಾಕ್ಟ್ ಮಲ್ಪಲಿ ಯಾನ್ ಎಕಡೆ ಬಿರಿಯಾನಿ ಮಲ್ಪನಾಗಲ್ಲ ಅಂಚೇನೆ ಒಂದೊಂಜಿ ಪಾಡಂದೆ ಬೊಕ ಲಾಸ್ಟ್ಗೆ ನೆನಪು ಮಲ್ತು ಪಾಡ್ನು ಒಂದೊಂದು ಪಾಡೋಡು ಬಂತು ಒರ ನೆನಪುಕ್ಕೊಂಡು ಅವು ಮಲ್ಪರೆ ಪೋನಾಗ ಬೊಕ್ಕ ನೆನಪೇ ಇಜ್ಜಿ ಎಂಕು ಹೊರವರ ಯಾನು ಕೆಲವು ಪುರ ಐಟಮ್ ಪಾಡಂದಿನೆಲ್ಲ ಉಂಟು ಇಲ್ಲಿ ಮಾತ್ರ ಎನ್ನ ಮೈತಿ ದಿತ್ತೀರ ಹೆಲ್ಪ್ ಮಲ್ತೀರ ನಾನು ಪಂದು ದಿತ್ತೆ ಎಂಗ ನೆನಪು ಮಲ್ಪಲೆ ಯಾನು ಅದೇ ತೂಕಿ ನೆನಪು ಗರು ಏನಾರ ಬಂದಿತ್ತೆ ಬೊಕ ಆರು ಕೆಲವು ಒಂದು ಪುರ ಆರೆ ಎಂಕ ನೆನಪು ಮಲ್ತೀರಿ ಅನ್ ಪಂಡೆ ಬೊಕ ಕಟಿಂಗ್ ಪುರ ಮಲ್ತು ಕೊಡ್ತೀರಿ ಅನ್ ಒಟ್ಟೆ ಮಲ್ದಿನತ್ತು ರೆಸಿಪಿ ಮಾತ್ರ ಎನ್ನ ನೀವು ಎನ್ನ ಓನ್ ರೆಸಿಪಿ ಅತ್ತು ಪಂಡ ಕಟ್ಟಿಂಗ್ ಪೂರ ಮಲ್ತು ಕೊಡ್ತೀರಿ ಇತ್ತೆ ಆನಿಯನ್ ಡ್ರಿಂಕ್ಸ್ ಉಂಟತೆ ಅವು ಆರು ಮಲ್ಪುನು ಆರ್ನ ರೆಸಿಪಿ ಬಿರಿಯಾನಿ ಎನ್ನ ರೆಸಿಪಿ ಅಂತ ಆರ್ಲ ಹೆಲ್ಪ್ ಮಲ್ಪೇರ ಅರ್ನಕ್ಕೆ ಎಲ್ಲ ಹೆಲ್ಪ್ ಮಲ್ಪೆ ಮಸ್ತ್ ಜೋರು ಇಲ್ಲೇರ ಅದು ಪಂದತ್ತು ಬೊಕ ರೈತ ಆರು ಮಲ್ದಿರಿ ರೈತ ಪಂಡಿನ ಅಂತೀನಿ ತಲ್ಲಿ ಅವೇ ತಗೊಂತೀನಿ ರೈತ ತಲ್ಲಿ ಸಲಾಡ್ ಮಲ್ದಿರು ಅವೆಲ್ಲ ತೋಜವೆ ಅವು ಎಂಕಲ್ ಆಲ್ರೆಡಿ ಮಲ್ತದ್ದು ಇದಾತಂದು ಲೇಸ್ ಊರಿದಿನ ಪುರ ತಿಂತೆ ಮುಸುಂಟು ಊರಿದಿಲ್ಲ ಅದಲ್ಲ ಬಟ್ ಯಾನು ರೈತ ಮಲ್ದಿನ ಪಂಡ ಎನ್ನ ಮೈತಿದೆಯಾ ಮಲ್ದಿನಿ ಪಂಡ ಅರೆಲ್ಲ ಚೂರು ಪುಗರೋಡ ಹಾಕ್ಲತಿ ಪಂಡ ಎಂಕ ಹೆಲ್ಪ್ ಮಾಡ್ಕೊಡತಿ ಅಂಚದೇನು ಪುಗರು ನರೇನು ಅಂಚ ಪಂದು ಜೋರತ್ತು ಪಾಪ ಒಲ್ಲೇರು ಎಂಕುಲು 2 ಜನ ಉಪ್ಪುನಗೊಂಡತಿ ಇಲ್ಲಡು ಮಹಾ ಯುದ್ಧನೇ ಹಾಕೊಂಡು ಮಾಮಿತ್ತೆರಡು ಎಂಕ್ಲು ಎಂಚ ಗೊತ್ತುಂಡು ದಾಲ ಗೊತ್ತಂತ ಲೆಕ್ಕ ಪಾಪದ ಲೆಕ್ಕಪ್ಪುವ ಮಾಮಿ ಇಜ್ಜೆರಡ ಎಂಕಲ್ಲ ಬಿಹೇನ್ ಸೀನ್ ಮಿನ್ ತುಯೆರಡು ಅಂದತಿ ಈಗಲಿಗೆ ಶಾಕ್ ಹೋಗ್ಲು ಇಂಚ ಉಲ್ಲೇರ ಬಂದು ಪಂಡ ಪಾಪಲ್ಲ ಜೋರು ಯಾನ್ಲ ಪಾಪ ಒಲ್ಲೆ ಆರ್ಲ ಪಾಪ ಒಲ್ಲೆ ಯಾನ್ಲ ಜೋರ್ಲೆ ಆರ್ಲ ಜೋರ್ಲು ರಂಚ ಇತ್ತೆ ಆನಿಯನ್ ರಿಂಗ್ಸ್ ಒಂದುಂಡು ತೂಕ ಬೆಲೆ ಮತ್ತೆ ಆನಿಯನ್ ಒಂದು ನಮ್ಮ ರಿಂಗ್ದಲ್ಲಿ ಕಮಲ್ದೈತಿ ಅವೇನು ಕಾರ್ನ್ಫ್ಲೋರ್ ಬೊಕ್ಕ ಮೈದಾ ಮಿಕ್ಸ್ ಮಲ್ದಿನಕ್ಕೆ ಡಿಪ್ ಮಲ್ತದ ಬೊಕ್ಕ ಲೇಸ್ ತಗೊಂಡತಿ ಐಕ್ ಪಾರ್ದು ಅಲ್ಲೇ ಇಂಚ ಎಣ್ಣೆಡು ಬಿಡ್ಪಿನಿ ಆತೆ ದಾಲ ಬಂಗ ಇಜ್ಜು ಮಸ್ತ್ ಈಸಿ ಉಂಟು ಮತ್ತು ನೆಕ್ ಉಪ್ಪು ಮಾಡಲಿ ಒಂತೆ ಒಂಜೊಂಜಿ ಬಿಡ್ಪಿನಿ ಒಂಜೊಂಜಿ ಬಿಡ್ಲೆಗೆ ಇಂಚೆ ಬಿಡ್ಪಿನಿ ಪೂರ ಆಯ್ ಬೊಕ್ಕ ಯಾನಿಗಲ್ಲಿ ತೋಜಾವೆ ಒಂದು ಸೈಡೆಡ್ ಬಿರಿಯಾನಿ ಎಲ್ಲ ರೆಡಿ ಆಯ್ತಂಡು ತುಲೆ ಒಂದು ಸೈಡೆಡ್ ಆನಿಯನ್ ರಿಂಗ್ಸ್ ಎಲ್ಲ ರೆಡಿ ಆಗುಂಡು ಒಂದು ಸೈಡೆಡ್ ರೈತಲ್ಲ ಆತಂಡು ಆಯನ್ ಬೊಕ್ಕ ಯಾನಿಗಲ್ಲಿ ತೋಜಾವೆ ಇದಾದ ಪಂಡ ಎಂಗಳಿಗೂ 2 ಜನಕ್ಕೆ ಮಹಾ ಯುದ್ಧಲ್ಲ ಹಾಕೊಂಡು ಯುದ್ಧ ಆನಾಗ ಎನ್ನ ಹಸ್ಬೆಂಡ್ ಆವಡು ಎನ್ನ ಮಾಮಿ ಆವಡು ಅಗಲ್ದ ಪೋಜೆ ಎಂಕುಲು ಪನ್ಪ ಎಂಕು ಒಂದು ಆರೆಂಕು ನೀರಿಯರೆ ಯಾನ್ ನೀರಿಯರೆ ಪಂಡ ಎಂಕುಲು ಒಂಜಿ ದೂರ ಪನ್ನಾಗ ಅಗಲ 2 ಜನತ ಬಾಯ್ಡ್ ಬರ್ಪಿನ ಒಂಜಿ ಡೈಲಾಗ್ ಪಂಡ ನಿಗಲ್ಲ ನಿಗುಲ್ ತೂಲೆ ಎಂಕಲ್ದ ಪಂಡ್ರೆ ಬಲ್ಲಿ ಬರ್ತಿ ಅಂಚೆ ಎತೆ ಲಡಾಯಿ ಆವಡು ದಾದ ಆವಡು ಎಂಕಲ್ಲ ಎಂಕುಲೆ ತೂಂಡು ಅಗುಲು 2 ಜನ ಕೈತಲ್ಲ ಬರ್ಪುತ್ತೀರಿ ಎಂಕಲ್ಲ ಪಂಡ ಎಂಕುಲು ಇದೇನಲ್ಲ ಪೊಕಡೆ ದಾಲ ರೀಸನ್ ಅಂತೇನೆ ಲಡಾಯಿ ಮಲ್ಕೊಂಡು ಪುವ ಪೊಕಡೆ ಜೋಕುಲ್ ಲೆಕ್ಕ ಪೂರ ಐಕ್ ಅಗಲೆಗ್ಲ ಅವು ತೂತು ಸಾಕಾತು ನಿಗಲ್ಲ ನಿಗುಲೆ ತೂಲೆ ಎಂದು ಬಿಡ್ತೀರಿ ಎಂಕಲು ಅಂಚೆ ಅದು ಇತ್ತೆ ವಿಡಿಯೋ ಮಾತ್ರ ಇತ್ತೆ ನಾರ್ಮಲ್ ಇಂಚ ಪಾತಿರೋದಿಲ್ಲತ್ತೆ ವಿಡಿಯೋ ಆಯ್ ಬೊಕ್ಕ ಎಂಕಲ್ನ ಬೇತೀನಿ ಅಲ್ಲೇ ಇತ್ತೆ ರೆಡಿ ಆಯಿ ಕಡಿತೀನಿ ಕಲ್ಪ ಆವೆ ಬಂದು ಎಲ್ಲ ಬಿಟ್ಪುಚ್ಚಿ ಎಲ್ಲ ನೆರ್ಪೆ ಪಣ್ಣ ಅಂಚೆ ಬಂಡ ಎಂಕಲ್ಲ ಒಂದು ಹೊತ್ತು ಮೋಕಿಡೊಂಜಿ ಲಡಾಯಿ ಯಾತೆ ಅಂಚೆ ಬಂದು ಒಂದು ಏನು ನೋಡ್ಚಿ ನಿಗುಲು ಮೊಗಲು ಮಸ್ತ್ ಜೋರು ಉಳ್ಳೇರು ಅಂಚೆ ಇಂಚೆ ಬಂದು ಮೋಕಿಡೊಂಜಿ ಲಡಾಯಿ ಎಂಕಲ್ಲ ಅಂಚೆನಿ ದಾದ ಗೊತ್ತುಂಡೆ ಎಂಕುಲು ಆನಿಯನ್ ರಿಂಗ್ಸ್ ಮಲ್ತದೆ ಏನು ಫಸ್ಟೇ ಲೆಕ್ಕ ಎಂಗಲೆಗ ದಾಲ ನೆನಪುರಿ ಉಜಿ ಒಂತೆ ಪಂಡ ಆರ್ಲ ನೆನಪುಡು ಆತೆ ಆರ್ಲ ನೆನಪುಡು ಆತೆ ಎಂಕಲ್ಲ ಬ್ರೈನ್ ಬೋರ್ಡನ್ನು ಕಾಂಟ್ಯಾಕ್ಟ್ ಮಾಡ್ತೀವಿ ಇತ್ತದಾದನ್ ಪಂಡ ಆನಿಯನ್ ರಿಂಗ್ಸ್ ಉಂಟತೆ ಅವೆನ್ನ ಮೈಕ್ ಟಿಪ್ ಮಲ್ತದು ಬೊಕ ನಮ್ಮ ಅವು ಲೇಸ್ಗೆ ಒಂದು ಕೋಟಿಂಗ್ ಮಲ್ತುಂಡತಿ ಫ್ರೀಜ್ ಆಯ್ಡು ಅಂತ ಕೊಡ್ತು ದೀವರೆಗೆ ಉಂಟು ಎಂಕಲಿಗೆ ನೆನಪೇಜು ಎಂಕುಲು ಡೈರೆಕ್ಟ್ ಪಾಡೋದಿಲ್ಲ ಅವು ಪೂರ ಎಣ್ಣೆಡು ಬಿಡೋದುಂಡು ಇತ್ತೆ ಎಂಕಲ ಏನು ಫ್ರಿಜ್ ಆಯ್ಡು ದೀದು ಬೊಕ ಮಲ್ಪುವ ನಿಗುಲ್ಲ ಫ್ರಿಜ್ ಆಯ್ಡು ದೀಲೆ
ಮತ್ತೆ ಒಂದು ಸೈಡ್ ಹಾಕಿನ ತೋಜಾರ ಪೂರ ಅವು ಬಿಡಿ ಬಿಡಿ ಆತುಂಡು ನಿಜವಾದ ಅವು ಫ್ರೀಜರ್ ಹಿಡ್ದಿವರುಂಡು ಎಂಕುಲು ಫ್ರೀಜರ್ ಹಿಡ್ದಿವ ಅಂದರೆ ಡೈರೆಕ್ಟ್ ಪಾಡಿಯ ಇತ್ತೆ ಎಂಕುಲು ಪೂರವೇನು ಇಂಚ ಮಲ್ತದು ಫ್ರೀಜರ್ ಹಿಡ್ದಿಪ್ಪ ಅದಾಗ ಅವು ಬುಡ್ಪುಜಿ ಎಣ್ಣಿಡು ಅಲ್ಲ ಈಜಿನ ಎಣ್ಣೆ ಪೂರ ಬುಡ್ದು ಎಣ್ಣೆ ಪೂರ ಕಪ್ಪು ಕಪ್ಪ ಹಾಕೊಂಡು ಮೊಕ್ಕೊಂಜಿದಾದ ಬಂಡ ನಿಗಲಿಗೆ ನೆಕ್ ಖಾರ ಬೋಡ ಅಂಡ ಮುಂಚಿದ ಪುಡಿ ಪಾಡೋಲಿ ಎಂಕುಲು ಒಂಚೂರು ಮುಂಚಿದ ಪುಡಿ ಪಾಡ್ದ ನಿಗಲು ಬೋಡ ಅಂಡ ಬೊರ್ಚಿಡ ಮಲ್ಲೆಜ್ಜಿ ಮುಂಚಿದ ಪುಡಿ ಪಾಡೋಡು ಬಂದಿಜ್ಜಿ ಅಂಡ ಎಂಕಲ್ನ ಬ್ರೈನ್ ಅಂಚೆ ಉಂಟು ಇತ್ತೆ ಎಂಕುಲು ಪೂರ ಮಲ್ತದ್ದು ಫ್ರೀಜರ್ ಹಿಡ್ದಿದ್ದು ಬೊಕ್ಕ ಫ್ರೈ ಮಲ್ಪುವ ಅದು ಮುಟ್ಟ ಎಂಕುಲು ನಾಲ್ ಪಾಪಡ್ ಕೈಪುವ ಅವೇ ಎಣ್ಣೆ ಇತ್ತೆ ಫ್ರೀಜರ್ ಹಿಡ್ದಿದ್ದು ಗೆತ್ತ ಒಂಚೂರು ಪೊತ್ತು ಫ್ರೀಜರ್ ಹಿಡ್ದಿಯ ಎಂಕುಲು ಇತ್ತೆ ಒಂಜಿ ಫ್ರೈ ಮಾಡ್ದೊಂದಿಲ್ಲ ಇತ್ತೆ ಅಂಡ ಓಕೆ ಲೈಕ್ ಫ್ರೈ ಆಗುಂದುಂಟು ಕಡೆ ಅಂಡ ಪೂರ ಬುಡೋದಿತ್ತದು ನಿಗುಲ್ಲ ಇಂಚೆನೆ ಬೊಕ್ಕ ಅವೇನು ಇಂಚೆ ಮಲ್ತದ್ದು ಫ್ರೀಜರ್ ಹಿಡ್ದಿದ್ದು ಬೊಕ್ಕ ಅದಗನೆ ಬುಡ್ಲಿ ಟೈಮ್ ಕೊರೊಚ್ಚಿ ತಲೆ ಒಂಜಿ ಸೈಡ್ ಸಲಾಡ್ ರೆಡಿ ಆತುಂಡು ಅವನ ಸಲಾಡ್ ಮಲ್ಪುನ ಎಂಚ ತೆಕ್ಕರ ನೀರುಳ್ಳಿ ಕಾಯಿ ಮುಂಚಿ ದೈ ಪಾರ್ದು ಉಪ್ಪು ಪಾರ್ದು ಮಿಕ್ಸ್ ಮಲ್ಪುನ ಆತೆ ಟೊಮೆಟೊ ಎಲ್ಲ ಪಾಡೋಲಿ ಫೈನಲಿ ಅಂಕಲ್ನ ಬಿರಿಯಾನಿ ರೆಡಿ ಆಂಡ್ ಇತ್ತ ತುಕ ಬಿರಿಯಾನಿ ಎಂಚ ಬೈದನಂದು ವೆಜ್ ಬಿರಿಯಾನಿ ವಾಯ್ಡು ನೀರು ಬರೋದುಂದೆ ನಿಗಲ್ನ ತುಲೆ ಗಾಯ್ಸ್ ಇತ್ತೇನು ಬಟ್ಟಲು ಪಾಡೊಂದಿಲ್ಲ ಪ್ಲೇಟ್ ಪೂರ ಬಂಗ ಹಾಪುಂಗೆ ಪರೇಗ್ ಲೈಕ್ ಬಟ್ಟಲಿಗೆ ಪಾಡ್ನು ತುಲೆ ಗಾಯ್ಸ್ ಎಂಕಲ್ನ ವೆಜ್ ಬಿರಿಯಾನಿ ನಿಗುಲ್ಲ ಟ್ರೈ ಮಲ್ಪ್ಲೆ ಇಲ್ಲಡ್ ಫೈನಲಿ ಎಂಕಲ್ನ ವೆಜ್ ಬಿರಿಯಾನಿ ಆ್ಯಂಡ್ ಆನಿಯನ್ ರಿಂಗ್ಸ್ ರೆಡಿ ಆ್ಯಂಡ್ ನಿಗುಲ್ಲ ಇಲ್ಲಡ್ ಟ್ರೈ ಮಲ್ಪ್ಲೆ ಮಸ್ತ್ ಲೈಕ್ ಆಪು ಒಂದು ವಿಡಿಯೋ ನಿಗಲಿಗೂ ಎನ್ನ ರೆಸಿಪಿದ ವಿಡಿಯೋ ನಿಗಲಿಗೂ ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಅಂಚೆನೆ ಶೇರ್ ಮಲ್ಪ್ಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಿಜರು ಅಗಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಅದ ಮುಟ್ಟ ಮಾತಾಡಿಲ್ಲ ಬಾಯ್ ಬಾಯ್.